ತುಳುವಪ್ಪೆ ಬಂದುಲೆಗೆ ಪೂರ ಉಡಲ್ದಿಂಜಿ ಸೊಲ್ಮೆರು ಯಾಡು ನಿಖಲ ಮೋಕೆದ ಯಕ್ಷಬಳ್ಳಿ ಕಡಬ ದಿನೇಶ್ವರಿ ಆತ್ಮೀಯ ಬಂಧುಳೆ ತುಳುನಾಡ ಪರಪೋಕುತ ಪರತಿರಿತ ಪೊರ್ಲುದ ತಿರ್ಲಿನ ನಾಲ್ವರ್ಮೆ ಪಟ್ಟೊನ್ನಂಚಿನ ಒಂಜಿ ಬರವು ಸಂತು ಮುದ್ರಾಡಿ ಮೇರಿನ ಬೋಂಟೆ ತುಳುನಾಡದ ಪುಗಾರ್ತೆದ ನಿರೂಪಕರ್ನ ಸ್ವರ ತೊಟ್ಟುಗು ಅವು ಸಂದೀಪ್ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನೆಲ್ ನಾನ ವಿಶೇಷ ಶೈಲಿಡ್ ವಿಡಿಯೋದ ಮೂಲಕ ಬರೆಯರಡ್ಡು ಅಂಚಾದ ಬೋಂಟೆ ಪಂಪಿನ ಈ ವಿಡಿಯೋನು ಮಾತೆರ್ಲ ತೂಳೆ ಸಂತು ಮುದ್ರಾಡಿ ಬೊಕ ಸಂದೀಪ್ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನೆಲ್ ತಕ್ಲೆಗೆ ಒಂಜಾತ್ ಪ್ರೋತ್ಸಾಹ ಕೊರಲಿ ಸಹಾಯ ಮಲ್ಪುಲೆಂದು ಈ ಮೂಲಕ ತನ್ಕುಳ್ಳ ವಿನಂತಿ ಮಲ್ತನುವೆ ಸಂತು ಮುದ್ರಾಡಿ ಬೊಕ್ಕ ಕೂಟ ತಕ್ಲಿಗೆ ಎಡ್ಡೆಪ್ಪುನು ಬಯಕೊನುವೆ. ಜೈ ಹಿಂದ್, ಜೈ ಕಲಾಮಾತೆ, ನಮ್ಮ ತುಳುನಾಡ್, ಜೈ ತುಳುನಾಡ್.